ಸೂರ್ಯ ಕರೆಟ್ ಹತ್ತೂರು ಮನ್ಮತ್ ಜಯಶೇಖರ್ ಬಲ್ಲಮಲ್ಲ ನಂಬರ್ದಲ್ಲೂ, ಚಂದ್ರ ಕರೆಟ್ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರೆಲ್ಲ ಬಲ್ಲದ ಮಲ್ಲನ ಸೆಮಿಫೈನಲ್ the ಸಾಲೆ. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಚಂದ್ರ ಕರೆಟ್ ಬತ್ತನ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನೆಲ್ಲ, 33 ವರ್ಷದ ಬಾರಾಡಿ ಬೀಡು ಸೂರ್ಯಚಂದ್ರ ಜೋರ್ಕಾರೆ ಕಮಲ ಕೊಟ್ಟಾಡೆ ಬಲ್ಲಮಲ್ಲ ವಿಭಾಗ ಭಾಗವಹಿಸ 16 ಜಾತ್ರೆಯಲ್ಲೇಡು ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತೇರೆ. ಕೊಳಕೆ ಇರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನೆರ್ಲು 11.68, 11.86. ಫೈನಲ್ ಪ್ರವೇಶ ಮಲ್ತನ ಕೊಳಕೆ ಇರುವತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನೆರ್ಲಿನ ಬಲ್ಲುಡುಗಿಡ್ತನಾರೆ ಕಕ್ಕೆ ಬದವು ಪೆರ್ಗಾಲ್ ಕೃತಿಕ್ ಗೌಡರೇ. ಸೂರ್ಯ ಕರೆಟ್ ನನ್ನಲಿಕೆ ತಗಲಿ, ಚಂದ್ರ ಕರೆಟ್ ನಲ್ಲೂರು ಬಜಗಳು ಶಿವಪ್ರಸಾದ್ ನಿಲಯದಗಲೆ ಬಲ್ಲದ ಮಲ್ಲನ ಕುಡಂಜಿ ಸೆಮಿಫೈನಲ್ the ಸಾಲೆ. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಚಂದ್ರ ಕರೆಟ್ ಬತ್ತನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪಣೇಶ್ ದಿನೇಶ್ ಭಂಡಾರ ನೆರ್ಲು, 31 ವರ್ಷದ ಬಾರಾಡಿ ಬೀಡು ಸೂರ್ಯಚಂದ್ರ ಜೋಡು ಕಾರ್ಯಕ್ರಮ ಕೂಟಾಡೆ ಬಲದ ಮಲ್ಲ ವಿಭಾಗದ ಭಾಗವಹಿಸೋಣ 14 ಬಜೆ ತೇರ್ಲೆಡೆ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತಾರೆ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಪ್ರಾಣೇಶ್ ದಿನೇಶ್ ಭಂಡಾರ ನೆರ್ಲು. 11.80, 11.83. ಒಂಜಿ ಚಪ್ಪಾಳೆ ತಟ್ಟೋಡನ. ಬುತ್ತರೆ. ಸೂರ್ಯ ಕರೆಟ್ ಕಟೀಲು ಕೊಡತ್ತೂರು ಕಿನ್ನಚ್ಚಿ ಲತಾ ಪ್ರಸಾದ್ ಶೆಟ್ಟನ್ನ ಎರಡನೇ ನಂಬರ್ದಲ್ಲೂ, ಚಂದ್ರ ಕರೆಟ್ಟೆ ಮಿಜಾರ್ ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ್ನ ಒಂದನೇ ನಂಬರ್ದಲ್ಲೂ. ನಾವರ್ಧಮಾಳ ವಿಭಾಗದ ಫೈನಲ್ ಸ್ಪರ್ಧೆ. ಸೂರ್ಯ ಕರೆತ್ತ, ಸೂರ್ಯ ಕರೆತ್ತ, ಸೂರ್ಯ ಕರೆತ್ತ ಕಟೀಲು ಕೊಡತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲೂ ಭಾಗವಹಿಸಾಯನ ನಾವರ್ಧಮಲ ವಿಭಾಗದ 32 ಜಾತಿರಲೆಡೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದರೆ. ಕಟೀಲು ಕೊಡತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲೂ ಫೈನಲ್ ಪ್ರವೇಶ ಮಲ್ದಿನ ಕಟೀಲು ಕೊಡತ್ತೂರು ಕಿನ್ನಚ್ಚಿಲ್ ಲತಾ ಪ್ರಸಾದ್ ಶೆಟ್ಟನ ಎರಡನೇ ನಂಬರ್ದಲ್ಲಿ ಎಂಗಡನಾರೆ ಪಡುಸಾಂತೂರು ಸುಕೇಶ್ ಪೂಜಾರ್ರೆ. ಚಪ್ಪಲ್ಲಿ ಬೊಟ್ಟು ಜರೆ. ಕೊಡ್ತಾರೆ. ಹೊಸಬಾರು ಸೂರ್ಯ ರತ್ನ ಸದಾಶಿವ ಶೆಟ್ಟನಲ್ಲೂ ಸೂರ್ಯ ಕರಟ್ಟಿ, ಮಾಣಿ ಹರೀಶ್ ಶೆಟ್ಟನ ಮಂಜ ನಂಬರ್ದಲ್ಲೂ ಚಂದ್ರ ಕರಟ್ಟಿ. ನಾವರ್ಧಮಾಳ ವಿಭಾಗದ ಕೊಡಂಜಿ ಸೆಮಿ ಫೈನಲ್ ಸ್ಪರ್ಧೆ. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ ಮಾಣಿ ಹರೀಶ್ ಶೆಟ್ಟನ ಮಂಜನ ನಂಬರ್ದಲ್ಲೂ ಭಾಗವಹಿಸೋಣ ನಾವರ್ಧಮಲ ವಿಭಾಗದ 32 ಜೊತೆಲೆಡೆ ಬಾರಾಡಿ ಬೀಡಿದ ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೊಟ್ಟದ ನಾವರ್ಧಮಲ ವಿಭಾಗದ ಕುಡಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದರೆ. ಮಾಣಿ ಹರೀಶ್ ಶೆಟ್ಟನ ಮುಂಜಾನೆ ನಂಬರ್ದಲ್ಲೂ ಫೈನಲ್ ಪ್ರವೇಶ ಮಲ್ದನ ಮಾಣಿ ಹರೀಶ್ ಶೆಟ್ಟನ ಮುಂಜಾನೆ ನಂಬರ್ದಲ್ಲಿ ಎನ್ಗಡೆನಾರೆ ಬಜಗೋಳಿ ಜೋಗಿಬೆಟ್ಟು ನಿಶಾನ್ ಶೆಟ್ರೆ. ಚಪ್ಪಾಳೆ. 11.48, 11.57 ಸೂರ್ಯ ಕರೆತ. ಮೂರ್ತರೆ. ಚಂದ್ರಕರೆ ನಾರ್ಯಗೊತ್ತು ಕುವೆತ್ತ ಬೇಲು ಸಂತೋಷ್ ರೈ ಬೋಳಿಯಾರ ನೆರ್ಲಿಗೆ, ಸೂರ್ಯಕರೆ ನಂದಲಿಕೆ ಕಂಬಟ್ಟು ವಿಕ್ಟರ್ ನೋರ ನೆರ್ಲಿಗೆ. ಅಡ್ಡಬಳದ ಭಾಗದ ಸುರೂತ ಸೆಮಿ ಫೈನಲ್ ಸ್ಪರ್ಧೆ. ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ, ಚಂದ್ರ ಕರೆತ್ತ ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ ನೆರಳು ಭಾಗವಹಿಸೈನ ಅಡ್ಡಬಲ ವಿಭಾಗದ ಆಜಿ ಜತೆಲೆಡೆ ಬಾರಾಡಿ ಬೀಡುದ ಕಮಲದ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದರೆ. ನಾರ್ಯಗುತ್ತು ಕುವೆತ್ತ ಬೈಲು ಸಂತೋಷ್ ರೈ ಬೋಳಿಯಾರ ನೆರಳು ಫೈನಲ್ ಪ್ರವೇಶ ಮಲ್ದನ ನಾರೆಗುತ್ತು ಕುವೆತ ಬೈಲು ಸಂತೋಷ್ ರೈ ಬೋಳಿಯಾರನ ಇರ್ಲನಿಗಡನಾರೆ ಬೈಂದೂರು ಮಹೇಶ್ ಪೂಜಾರ್. 12.45, 13.60 ಸೂರ್ಯಕರತ್ತ. ಅಲ್ಲೇ ಇರುವಲ್ ದೊಡ್ಡದು ಜಗದೀಶ್ ಶೆಟ್ಟನಲ್ಲಿ ಚಂದ್ರ ಕರೆಕ್ಟ್, ನಾರಾ ವಿವರಾಜ್ ಜೈನರ್ನಲ್ಲಿ ಸೂರ್ಯ ಕರೆಕ್ಟ್. ಅಡ್ಡ ಬಲಾಯದ ವಿಭಾಗದ ನಾನಿ ಸೆಮಿಫೈನಲ್. ಸೂರ್ಯ ಕರೆತ್ತ, ಸೂರ್ಯ ಕರೆತ್ತ ನಾರಾವಿ ಯುವರಾಜ್ ಜೈನರ್ನರು. 12.34, 12.37.03. ನಾರಾವಿ ಯುವರಾಜ್ ಜೈನರ್ನಲ್ಲೂ 33ನೇ ವರ್ಷದ ಬಾರಾಡಿ ಬೂಡದ ಸೂರ್ಯಚಂದ್ರ ಜೋಡ್ಕರೆ ಕಮಲಕೂಟದ ಅಡ್ಡಬಲಾಯ ವಿಭಾಗಡೆ ಫೈನಲ್ ಪ್ರವೇಶ ಮಾಡ್ತೇವೆ. ಫೈನಲ್ ಪ್ರವೇಶ ಮಾಡಿದ ನಾರಾವಿ ಯುವರಾಜ್ ಜೈನರ ಎರಲಗಿರಿ ಐನಾರು ಭಟ್ಕಳ ಹರೀಶರ್. ಅಲ್ಲೇ ಕಡಂದರ ಮುಡಾಯಿಬೆಟ್ಟು ವಿಶ್ವನಾಥ ನೇಮಸ ಕಾಡುಪಾಡಾರನೆರ್ಲೆಗೆ ಚಂದ್ರಕರೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಶರ ಅಡ್ಡ ನಂಬರ್ದರ್ಲೆಗೆ ಸೂರ್ಯಕರ. ಸೂರ್ಯ ಕರುತ್ತ, ಸೂರ್ಯ ಕರುತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಶೆಟ್ಟರ ಅಡ್ಡನೇ ನಂಬರ್ ಇರಲು 11.68, 12.17. ಭಾಗವಹಿಸೈನ 31 ಜೊತೆ ಬಾಲುದ ಎಲ್ಲಿರಲೇಡು. 33ನೇ ವರ್ಷದ ಬಾರಾಡಿ ಬೀಡು ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ಬಲದ ಎಲ್ಲಿ ವಿಭಾಗಡೆ ಫೈನಲ್ ಪ್ರವೇಶ ಮಾಡಿದರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಎರಡನೇ ನಂಬರ್ ದೆರ್ಲು. ಫೈನಲ್ ಪ್ರವೇಶ ಮಲ್ದನ ಬೆಳವಾಯಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಎರಡನೇ ನಂಬರ್ ದೆರ್ಲು ಗಿಡೈನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್. ಸೂರ್ಯಕ್ಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ ಮೊದಲ ನಂಬರ್ ದರ್ಲಗಿ. ಚಂದ್ರಕ್ಕರೆ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಮೇಲ್ಲಾಗಿ. ಚಂದ್ರಕರತ್ತ, ಚಂದ್ರಕರತ್ತ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನೆರ್ಲು 11.83, 12.13. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನೆರ್ಲು 33ನೇ ವರ್ಷದ ಬಾರಾಡಿ ಬೀಡು ಸೂರ್ಯಚಂದ್ರ ಜೋಡುಕರೆ ಕಮಲಕೂಟದ ಬಲದೆಲೆ ವಿಭಾಗಡೆ ನನಂಜಿ ಫೈನಲ್ ಪ್ರವೇಶ ಮಾಡಿದರೆ. ಫೈನಲ್ ಪ್ರವೇಶ ಮಲ್ದನ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಎರ್ಲನ್ ಗಿಡ ಇನಾರು ವಿಜಾರೇಶ್ವರಪುರ ಶ್ರೀನಿವಾಸ್ ಗೌಡೇರು. 11.83, 12.13.